ನಮಸ್ತೆ. ಕುವೇಟ್ದ ಮಾತ ತುಳುವರಿಗೆ ಅಂಚಿನ ತುಳುಕೂಟದ ಪದಾಧಿಕಾರಿಗಳಿಗೆ ಸದಸ್ಯರಿಗೆ ಯಾನ್ ಪ್ರಸನ್ನ ಶೆಟ್ಟಿ ಬೈಲೂರು ಮಲ್ಪನಂಚಿದ ನಮಸ್ಕಾರ. ವಿಷಯ ನಿಗಲೆ ಗೊತ್ತುಂಡು. ತುಳುಕೂಟ ಕುವೈಟ್ ನೆತ್ತ ತುಳು ಪರ್ಬ 2022 ಬರೊಂದುಂಡು. ಒಂದು ಏಪ ಅಂದಕೇಂಡ ಒಂದೇ ಬರ್ಪುನ 28 ತಾರೀಕದಾನಿ ನಮ್ಮನ ಅಮೆರಿಕನ್ ಇಂಡಿಯನ್ ಸ್ಕೂಲ್ ಮೂಜಿ ಗಂಟೆಗೆ ನಡಪುಂಡು. ಭಾರಿ ಒಂಜಿ ಗೌಜಿದ ಕಾರ್ಯಕ್ರಮ ತುಳುಕೂಟ ಕುವೈಟ್ದ ರಡ್ಡ್ ಕಾರ್ಯಕ್ರಮ ಉಂಡು. ಸಾಂಸ್ಕೃತಿಕವಾದ ಭರತ ವರ್ಷ ಪನ್ಪುನ ಒಂಜಿ ನಮ್ಮನ ಸ್ವಾತಂತ್ರ್ಯ ತೆಗೆದು 75 ವರ್ಷ ಅಂಡ್ ಐತ ಒಂಜಿ ಎಡ್ಡೆ ಒಂಜಿ ಕಾನ್ಸೆಪ್ಟ್ ಮಲ್ತೊಂದುಲ್ಲೇರು. ಒಂಜಿ ಕುವೈಟ್ದ ಒಂಜಿ ಅದ್ಭುತ ಒಂಜಿ ನಿರ್ದೇಶಕೆ ನಮ್ಮನ ಸುರೇಶ್ ಸಾಲ್ಯಾನ್ ಅರ್ನ ಒಂಜಿ ನಿರ್ದೇಶನಡು ಪರಿಕಲ್ಪನೆಡು ಒಂಜಿ ಮೂಡ್ದು ಬರ್ಪುನ ಒಂಜಿ ಅಂಚನೆ ತಾರೇಂದ್ರ ಪಿ ಶೆಟ್ಟಿ ಗಾರ ಮೇಲ ಸಂಭಾಷಣೆ ಮೂಡ್ದು ಬರ್ಪುನ ಒಂದೊಂಜಿ ಕಾರ್ಯಕ್ರಮ ಭರತ ವರ್ಷ ಪಂದ್ ಐಡದು ಬೊಕ್ಕ ಅಧ್ಯಕ್ಷರ ನಾಟಕ ಊರುಡು ಬೊಕ್ಕ ಪರ ಊರುಡು ಮಾತ ಎಡ್ಡೆ ಜನಕಲ್ನ ಪ್ರಶಂಸೆಗೆ ಪಾತ್ರ ಅದು ಜನಕಲಿನ ಎಡ್ಡೆ ಬಂಜಾರ ತೆಲ್ಪಾದ್ ಇತ್ತೆ ನಿಗಲ್ನ ಕುವೈಟ್ದ ತುಳುಕೂಟದ ತುಳು ಪರ್ಬಗು ನಮ್ಮ ಅಧ್ಯಕ್ಷರ ನಾಟಕ ಬರೋದುಂಡು. ಮಾತೆರ್ಲ 28 ತಾರೀಕದಾನಿ ಮಾತೆರ್ಲ ಅಮೆರಿಕನ್ ಇಂಡಿಯನ್ ಸ್ಕೂಲು ಬದದು ಒಂದೊಂದು ಕಾರ್ಯಕ್ರಮ ಯಶಸ್ವಿ ಮಲ್ಪಲೆ ಎಂಕುಲು ನಿಗಲೇನು ತೆಲ್ಪವರ ಎಂಕುಲು ಬರಂದುಲ್ಲ ಮಾತೆರೆಗಳ ನಮಸ್ಕಾರ.